ಗಾಳಿಯೇ ತಂಪು ಗಾಳಿ. ಎಂಜಂಡಿ ಓ ಮಿಸ್ಟರ್. ಮಸ್ತ್ ಶೋಕುಂಡು ತುಲೆ ಒಂದ್ಸಲ ತಿನ್ಪೆ ಎಂಕಪ್ಪೆ ಸರ್ ಇಂಚ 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 ಇಂಚ. ಫುಲ್ ರಸಾನೆ ಪುಡು. ಇಂಚ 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 ಇಂಚ. ಹಾಂ, ಕರೆಕ್ಟ್. ಜಾಸ್ತಿ ಮೇಲೆ ಪುನಃ ಬಾಯಿ ನೀರು ಬರ್ಪು. ಇಂಚ ಬರ್ತದೆ. ಇಂಚ ಪೀಂತರ. ಬಾಯಿ ಅಂಚೆ ಮೋ. ಯಾನ್ ತೋಚ್ಪ. ಅದೇ ಮಜಾ ಆಪುಂಡು. ಇಂಚ ಇಂಚ ಉಂಡದ ಪೂರ ಇಂಚ ಒಂಚೂರು ರಸ ಸಮೇತ. ಸೂಪರ್. ಬೇನ ಎಡ್ಡೆ ಫ್ರೆಂಡಿಗೆ, ಕ್ಲೋಸ್ ಫ್ರೆಂಡಿಗೆ ಯಾಪಲ ಪಾತೆರೊಂದು ಉಪ್ಪೇರು. ಯಾವಾಗಲೂ ಮಾತಾಡ್ತಾ ಇರ್ತಾರೆ ನಿಮ್ಮ ಬಗ್ಗೆ. ತುಂಬ ಒಳ್ಳೆ ಹುಡುಗ, ಮಂಗಳೂರಿಂದ ಒಂದು ಹುಡುಗಿ ಹುಡುಕುವ ಅಂತ. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಎಂಕಲ್ನ ಹೊಸ ಲಾಗ್ ಮಾತೆರೆಗ್ಲ welcome. ಇದು ಇಂಡಿಯಾದ ಲಾಗ್, ಫಸ್ಟ್ ಲಾಗ್ ಇಂಡಿಯಾ. ಇದು ಎಂಕ್ಲು ಬ್ಯಾಂಗ್ಳೂರು ಏರ್ಪೋರ್ಟ್ಗೆ ರೀಚ್ ಆಯ. ರೀಚ್ ಆದ ಇತ್ತೆ ಹೋಟೆಲ್ ಪೋಂದುಲ್ಲ. ಮುಲ್ಪನೆ ಮುಲ್ಪ ಒಂಜಿ ಒನ್ ಅವರ್ ಉಂಡು. ಇತ್ತೆ ಮುಲ್ಪ ಬಿದಣ್ಣಾತೆ ಮೂಲು. ಗಂಟೆಲ್ಲ ಏತು ಪತ್ತಾಂಡು ಗಂಟೆ. ಈಗ ಪತ್ತದು ಒಂಜಿ ಒರ್ಮ ಮುಕ್ಕಾಲ ಉಂಡು. ಜೊತೆ ಒಂಜಿ ಒನ್ ಅವರ್ ತಾವು ಅಡೆ ರೀಚ್ ಆಯಾರ ಹೋಟೆಲ್ಗೆ. ಇನಿತ ಜರ್ನಿ ಪೂರ ಮಸ್ತ್ ಟಯರ್ಡ್ ಆತನು. ದಾಯೆ ಪಂಡ ಕೋಡೆ ಎಂಕುಲು ಕಾಂಡೆ ಪಿದಾಡ್ತೀನಿ ಒಂಜಿ ಪತ್ತರೆಕ್ ಇಲ್ಲಲ್ದೆ. ಅಂಚೆ ಇತ್ತೆ ಮೂಲು ರೀಚ್ ಆನಾಗ ಪತ್ತಾಂಡು. ಪಂಡ ಟೋಟಲ್ ಒಂಜಿ 24 ಅವರ್ಸ್ ಜರ್ನಿ ಆಂಡ್. ಅಂಚೆ ಅದು ಫುಲ್ಲು ಟಯರ್ಡ್ ಆತು. ಪಂಡ ಅವು ಫ್ಲೈಟ್ ಲಂಚನೆ ಒಂಜೊಂಜಿ ಫ್ಲೈಟ್ ಐನೈದು ಗಂಟೆದ ಫ್ಲೈಟ್. ಬೊಕ್ಕ ಮೂಲು ಬತ್ತಿ ಬೊಕ್ಕ ಲಂಚನೆ. ಅವು ಒಂಜಿ ಇತ್ತೆ ದಾಲ ಪ್ರಾಬ್ಲಮ್ ಇಜ್ಜಿ. ಒಂಜಿ ಕೋವಿಡ್ ಟೆಸ್ಟ್ ಪೂರ ಮನ್ಪುನ ಪೂರ. ಬೊಕ್ಕ ಖಾಲಿ ಒಂಜಿ ಅಲ್ಪ ಮಾತ್ರ ಎಂಕುಲು ಪಿದಡ್ನಾಗ ಮಾತ್ರ ಒಂಜಿ ಆರ್‌ಟಿಪಿಸಿಆರ್ ಟೆಸ್ಟ್ ಮಂದಿತ್ತ. ಅವು ಮಾತ್ರ ಖಾಲಿ ರಿಪೋರ್ಟ್ ಶೋ ಮನ್ಪೆರೆ ಇತ್ತಂಡು. ಬೊಕ್ಕ ಒಂಜಿ ಏರ್ ಸುವಿಧಾದ ಒಂಜಿ ಫಾರ್ಮ್ ಫಿಲ್ ಮನ್ಪೆರೆ ಇತ್ತಂಡು. ಆತ್. ಅವು ಒಂಜಿ ಮೂಲೆ ಶೋ ಮನ್ಪೆರೆ ಇತ್ತಂಡು. ಅವ್ಲು ಪೂರ ದಾಲ ಕೇಂದಿಜೆರ್, ಮೂಲು ಬ್ಯಾಂಗ್ಳೂರು ಕೇಂದಿತ್ತೆರ್. ಅಂಚ ಟ್ರಾವೆಲ್ ಜರ್ನಿ ಮಸ್ತ್ ಟಯರ್ಡ್ ಆತುಂಡು. ಅಂಚ ಇತ್ತೆ ನನ್ನ ಹೋಟೆಲ್ ಪೋದು ಫ್ರೆಶ್ ಆದ್ ಬೊಕ್ಕ ನಿಕ್ಲೆಗ್ ತಿಕ್ಕು. ಓಕೆ. ತುಂಬ ಬೇಕಾಗಿ. ಎಂಕ್ಲಿತ್ತೆ ರೂಮು ಬತ್ತ. ರೂಮ್ದೊಂಜಿ ಕ್ವಿಕ್ ರಿವ್ಯೂ ಕೊರ್ಪೆ. ಮುಲ್ಪ ಒಂಜಿ ಎಂಟ್ರೆನ್ಸ್ ಡ್ರವರ್ ಉಂಡು. ನೇಟ್ ಡ್ರೆಸ್ ಪೂರ ದೀವೊಲಿ. ಬೊಕ್ಕ ಐರನ್ ಟೇಬಲ್, ಐರನ್ ಮಿಷಿನ್ ಉಂಡು. ಅಲ್ಪರಟ್ಟು ಬಾಟಲ್ ದೀತೇರು ಮೀದ್ ಬಚ್ಚದಾನ ಕೈನ ಪರಿಯರೆ. ಎಂಟ್ರೆನ್ಸ್ ಇರ್ದು ಉಲಾಯಿ ಬನ್ನಾಗ ಒಂದು ಬಾತ್ರೂಮು. ಬಾತ್ರೂಮ್ದು ಲೈಟ್ ಪೋನಾಗ ಒಂಜಿ ಬಾತ್ ಬಾತ್ ಟಬ್ ಉಂಡು. ಐಡ್ದ್ ಬೊಕ್ಕ ಮುಲ್ಪ ಒಂಚೂರು ಐಟಮ್ಸ್ ಪೂರ ದೀಯರೆ ಜಾಗೆ ಉಂಡು. ಅದಕ್ಕೆ ಮುಲ್ಪ ಡ್ರವರ್ ಉಂಡು, ಮೂಲೊಂಜಿ ಉಂಡು. ಐಡ್ದ್ ಬೊಕ್ಕ ಮುಲ್ಪ ಒಂಜಿ ಮಲ್ಲ ಮಿರರ್ ಕೊಡ್ತೇವೆ. ಮೂಲು ಬಾಡಿ ಲೋಷನ್, ಐಡ್ದ್ ಬೊಕ್ಕ ಸೋಪು, ಜೆಲ್ ಜೆಲ್, ಶಾಂಪೂ, ಕಂಡೀಷ್ನರ್ ಪೂರ ಕೊಡ್ತೀರಿ. ಐಡ್ದ್ ಬೊಕ್ಕ ಅಲ್ಪ ಒಂಜಿ ಸೋಪ್ ಕೊಡ್ತೀರಿ. ಬೊಕ್ಕ ಫೋನ್ ಉಂಡು ಮುಲ್ಪ ಟಾಯ್ಲೆಟ್ ಕೈತಲ್. ಐಡ್ದ್ ಬೊಕ್ಕ ಮುಲ್ಪ ಒಂಜಿ ಮಲ್ಲ ಕಬಾಟ್ ಉಂಡು. ಬೊಕ್ಕ ಅಂಚನೆ ಮೂಲ ಕಬಾರ್ಡ್ಸ್ ಉಂಡು. ಇಂಚ ಡ್ರವರ್ ಎದ ಅಲ್ಪ ಇಂಚ ಬನ್ನಾಗ ದಿನ ತೋಜುವೆರ್. ಮೂಲೊಂಜಿ ಎಲ್ಯ ಚೇರ್ ಲೆಕ್ಕ ಕೊಡ್ತೀವಿ, ಇಚ್ಚಾರ್ ಲೆಕ್ಕ ಉಂಡು. ಬೊಕ್ಕ ಟಿವಿ, ಐತಕ ಮಲ್ಲ ಮಿರರ್, ಬೊಕ್ಕ ಕಾಫಿ, ನೀರು, ಕಪ್, ಕೆಟಲ್, ಫೋನು. ಎದಕ್ಕೆ ಎಂಕಲ್ನ ದಿನೊನ್ಲ ಕೊಡ್ತೀರಿ. ಅದೇ ದಿನ ದಿನ ಫುಲ್ ಬಿಸಿ. ಒಂಜಿ ಮಲ್ಲ ಲ್ಯಾಂಪ್ ಉಂಡು. ಐಡ್ದ್ ಬೊಕ್ಕ ಒಂದು ಮಲ್ಲ ಬೆಡ್. ಬೊಕ್ಕ ಮುಲ್ಪ ಒಂಜಿ ಶೋಕ್ದ ಲೈಟ್ ಕೊಡ್ತೀರಿ. ಬೊಕ್ಕ ಇಕ್ಲೆಗ್ ಅಲ್ಪ ಅವಲೊಂಜಿ ಬಾತ್ರೂಮ್ಗೆ ಪೋಯರೆ ಪ್ಲೇಸ್, ಮೂಲೊಂಜಿ ಬಾತ್ರೂಮ್ಗೆ ಪೋಯರೆ ಪ್ಲೇಸ್. ಟಾಡಾ! ಆ ಮೆರ್ದಲ ಪೋವೊಡು, ಈ ಮೆರ್ದಲ ಪೋವೊಡು. ಜೋಕ್ಲೆಗ್ ದೆಂಗುದು ಕುಲ್ಲೆರೆ ಎಡ್ಡೆ, ಸೂಪರ್ ಪ್ಲೇಸ್. ಅದು ದಿನು ಅದಕ್ಕೆ ಮುಲ್ಪ ಚೇರ್ ಮುಲ್ಪ ಆ್ಯಪಲ್ ಕೊಡ್ತೀರಿ ದಿನು ಎರಡು ಆ್ಯಪಲ್ ಕೊಡ್ತೀರಿ. ಮೂಲಂಜಿ ಫೋನ್ ಉಂಟು, ಲ್ಯಾಂಪ್, ಶೋಕದ ಪೇಂಟಿಂಗ್ ಉಂಟು. ಬೆಡ್ದ ರೈಟ್ ಸೈಡ್ ಒಂಜಿ ಬಟನ್ ಉಂಡು. ಅವೆಟ್ ಕರ್ಟೈನ್ ಕರ್ಟೈನ್ ಕಂಟ್ರೋಲ್ ಬಂದು ಪಾಡ್ದೇರು ಅವ್ರು. ತುಲೆ, ಕರ್ಟೈನ್ ಕಂಟ್ರೋಲ್. ಇಂಟ್ರೆಸ್ಟಿಂಗ್ ಪಂಡ ಒಂಜಿ ಪಿದೈದ ವ್ಯೂ ಸೂಪರ್ ಉಂಡು, ಫುಲ್ ಫಾರೆಸ್ಟ್. ಎಂಚ ಉಂಡು ಹೋಟೆಲ್? ಹೋಟೆಲ್ ಅಡಿಚಿ. ದಾನಿ? ಎಂಕಲೆ ಫ್ರೆಶ್ ಪೂರ ಆದಿತ್ತೆ, ಪನಸ್ ಮನ್ಪೇರೆ ಪಿದೈ ಪೋಂದುಲ್ಲ. ಬ್ರೇಕ್ಫಾಸ್ಟ್ ಎಂಕಲ್ನ ಇನಿತ್ತ ಕಟ್. ಎಲ್ಲ ಗಾಂಡೆ ಬ್ರೇಕ್ಫಾಸ್ಟ್ ಉಂಡು. ಎಂಕಲ್ನ ಲಾಸ್ಟ್ ಟೈಮ್ ಲಾಸ್ಟ್ ಟೈಮ್ ಮುಂಬೈಡ್ ಜೆ ಡಬ್ಲ್ಯೂ ಮಾರಿಯಟ್ ಪೋತ, ಅವು ಸೂಪರ್ ಇತ್ತು. ಅದು ಆತ ಎಡ್ಡೆ ಇಜ್ಜಿ, ಮೇಂಟೆನೆನ್ಸ್ ಆತ ಎಡ್ಡೆ ಇಜ್ಜಿ. ಕ್ಲೀನ್ ಪೂರ ಮಸ್ತ್ ಎಡ್ಡೆ ಅನ್ನೋದು. ಆಂಡ ಮುಲ್ಪ ಉಲೈಡ್ ಎಡ್ಡೆ ಉಂಡು, ಪಿದೈಡ್ ಒಂಚೂರು ಎಂಟ್ರೆನ್ಸ್ ಒಂಚೂರು. ಆಂಡಲ ರೂಮ್ ದುಲೈ ಪೊಗ್ಗುನ ಒಂಜಿ ಎಡ್ಡೆ ಫೀಲ್ ಬೈಜಿ. ಎಡ್ಡೆ ಒಂಜಿ ಮೂಡ್ ಬೈಜಿ. ಅದೇ ಒಂಜಿ ಡಿಫ್ರೆಂಟ್ ಫೀಲ್ ಇತ್ತು ಅಲ್ಪ ಮುಂಬೈದ ಜೆ ಮಾರಿಯಟ್. ಅವು ಮುಲ್ಪ ಸಾರದ, ನಮ್ಮ ಸಾರಡ್ ಏರ್ಪೋರ್ಟದ. ಅಂಚ. ಕೈತಲ್. ಲೇಟ್ ಮನ್ಪುನ ಬರ್ಚಿ, ರಡ್ಡ್ ಬಂಜಿಗೆ ಬಾಡ್ಕ. ಅಂಚೆತ್ತೆ ವಾಸ್ ಬಂತು. ಓಕೆ, ಇದು let go. Lift ground ಹೋಗಿ. ಎಂಕ್ ನಿಜವಾದ ಬೋಡಿಗೆ ಲಿಫ್ಟ್ ಲೈಟ್. ನಾನು ಹೊಡ್ತಿ ಪೋವಾಯ ಪೋವಾಯ, ಈಗ ಮಸ್ತ್ ಬೋಡಿಗೆ. ಅದು ಇದು ಮಾತ್ರ ಜಾಗ ಉಂಟು, ಅದೇ ಗಾಳಿ ಎಲ್ಲ ಎಡ್ಡೆ ಬರ್ಕೊಂಡು. ಹಿಂಗೆ ಇತ್ತೆ ಓ ಮುಲ್ಪ ಒಂಜಿ ಗಾರ್ಡನ್ ಉಂಡು, ಗಾರ್ಡನ್ ದಡೆ ಪೋಯಿ. They ಮುಲ್ಪ ನೀರು. ಮಸ್ತ್ ಶೋಕ ನೀನು, ತಂಪು ಗಾಳಿ. ಮುಲ್ಪ ಎಡ್ಡೆ ಉಂಡು ಪಿದೈ ಮಾತ್ರ. ಒಂಜಿ ಇಂಕ್ ಬ್ಯಾಂಗ್ಳೂರು ಖುಷಿ ಆಯ್ನಿ ದಾದ ಪಂಡ ಮಸ್ತ್ ಮರ ಮಾತ ಮಸ್ತ್ ಉಂಡು. ಅವೊಂಜಿ ಮಸ್ತ್ ಖುಷಿ ಆಪ. ಎಂಕಲ್ನ ಕುಡ್ಲಾಡ್ಲಪ್ಪ ಮರ ಆತ್ ಮರ ಉಂಟು. ಅವುಲ ಮಲ್ಲ ಮಲ್ಲ ಪರಾತ್ ಮರ. ಅದೇ ತಾವರೆ ವಾ ಸೂಪರ್ ಪಾಂಡ್ ಬಂದೇರು ನೀನು ಅದೇ ಹ? ತಾವರೆ ಗಾರ್ಡನ್ ಭಾರಿ ಶೋಕದ ಗಾರ್ಡನ್. ಮಸ್ತ್ ಮರ ಮಾತ ಮಸ್ತ್. ಮತ್ತೆ ಅತ್ ಕೋಂಗೋಡು ಇಂಡಿಯಾಡ್ ಇದು ದಾದ ಪನ್ಪದು. ಇತ್ತೆ ಕೋಂಗೋಡು ಮಸ್ತ್ ನ್ಯಾಚುರಲ್ ಉಂಟು ಆಕ್ಚುಲಿ ತೂಯರೆ ಪಂಡ. ಪಂಡ ಪೊಲ್ಯೂಷನ್ ಇಜ್ಜಿ, ಬೊಕ್ಕ ಜನಕ್ಕೆಲ್ಲ ಇರ್ನ ಒಂದು ನ್ಯಾಚುರಲ್ ಥಿಂಗ್ಸ್ ಪೂರ ಅಂಚನೆ ಫಾಲೋ ಮಂತೊಂದುಲ್ಲೆರ್ ಇತ್ತೆಲ್ಲ. ಮತ್ತೆ ಬ್ಯಾಂಗ್ಳೂರ್ ಈತ್ ಮರ ಉಂಡು. ಎಂಕ್ ಫಸ್ಟ್ ಟೈಮ್ ತೂಯಿನಿ. ಈತ್ ರಾಶಿ ರಾಶಿ ಮಲ್ಲ ಮಲ್ಲ ಮರ. ಯಪ್ಪಾ, ಎಂಕ್ ತೂದು ಶಾಕ್, ಏತ್ ಮಲ್ಲ ಮಲ್ಲ ಮರ. ಅದೇ ಅವೇನಾದ್ರೆ ಮಿತ್ತಿಡು. ಓ ಅವ್ವ. ಗಾಳಿಯೇ. ತಂಪು ಗಾಳಿ, ತಂಪು ಗಾಳಿ. ಬರ್ತದ ಮುಗಲಾತಂದು ಬರ್ತಾ ಇರ್ಪಣ. ಎಂಗಳಿದ್ದ ಸೀದಾ ವನಸುಡು ಪೋಪ ಗಾಯ್ಸ್. ಇಕ್ಕಲ್ಲ ಬಲೆ ಗಾಯ್ಸ್, ರಡ್ಡ್ ಉಂಕ. ಒಂಜಿ ಊರುಗು ಬತ್ತದ ಮುಟ್ಟುದಾನಾಗ ಒಂಜಿ ಮಸ್ತ್ ಖುಷಿ ಆಪುಂಡು. ಅದೇ ನೀನು ಹಾ ಹಾ ಊರುಗು ಬತ್ತದ ನೋಡ್ಬೋದಲ್ಲೇ, ಫುಲ್ ನೀರು ಬರೋಡು. ಅಲ್ಪ ನೀರು ಜಪ್ಪ ಏದಿನೋ ಬಲೆ. ಅದೇ ಒಂಜಿ ಊರುಗ್ ಒಂಜಿ ಬತ್ತದ ಮುಟ್ಟುನಾಗ ಒಂಜಿ ಖುಷಿ ಬೇತೈತೆ, ಭಾರಿ ಖುಷಿ ಆಪುಂಡು. ಒಂಥರ ಬಂಜಿದ್ರ ಇಡು ಬಟರ್ಫ್ಲೈ. ಎಲ್ಲಂಜಿ ಇಂಡಿಪೆಂಡೆನ್ಸ್ ಡೇಗೆ ರೆಡಿ ಆವೊಂದುಂಡು ಫುಲ್ ಮುಲ್ಪ. ಬ್ಯಾಂಗ್ಳೂರು ಜಿಗ್ಗ ಒಂದು ರೈಸ್ ಒಂದು. ಅದೇ ಅತ್ತೆ ಇತ್ತೆ ಪ್ರಾಕ್ಟೀಸ್ ಮಂತದ ಮಾತೆಲ್ಲ ತೂಯಿಸಾರ. ಎಂಕ್ಲೇಕ್ ಲೇಗ್ ಪಕ್ಕ ದಾದೆ ಅಂದ್ ತುಲೆ ಓವಲ್ ಕೊಂಚ ಇಂಡಿಪೆಂಡೆನ್ಸ್ ಅದನ್ನ ಮಂತೊಂದುಲ್ಲೆ ಮಸ್ತ್ ಜನ ಉಂಟು. ಸದನ ಪ್ರೋಗ್ರಾಮ್ ಮತ್ತೆ ಏನು? ಕಾಫಿ ಡೇ, ಕಾಫಿ ಡೇ. ಓ ಕಾಫಿ ಡೇ. ಇದು ನಮ್ಮ ಒಡೆ ಒಬ್ಬನಿ. ಎಂಕ್ಲೆ ತಂಚ ಮುಲ್ಪ ಫುಟ್ಪಾತ್ ನಡ್ಕೊ ಒಂದು ಪೋನಾಗ ಎಂಕ್ಲೆ ಒಂಜಿ ರಿಕ್ಷಾ ತಿಕ್ಕಿಂಡು. ಎಂಕ್ಲೆ ರೆಸ್ಟ್ ರಿಕ್ಷಾ ಹೋಟೆಲ್ ಪೋವೊಂದು. Military hotel. Military hotel. Military hotel ದಾದ. ಗಂಡ ಮತ್ತೆ ಶೂಟ್ ಬಂದಿದೆ. ಇದು ಒಂಜಿ ಆಸೆ ಆಗ್ತದೆ. ಮಧ್ಯಾಹ್ನ ವನಸ್. ಮಿಲಿಟರಿ ಹೋಟೆಲ್ ಲಾಸ್ಟ್ ಟೈಮ್ ಎಂಕುಲು ಬತ್ತದ ಪುನಗ ಯಾಪಲ ಪನ್ಪೇರು ಪೋಯಿ ಪೋಯಿ ಅಂಡ ಒಂಜಿ ದಿನ ತಿಕ್ಕುದಿಚ್ಚಿ. ಈ ಸಲ ಒಂಜಿ ಪೋಪಡೆ. ಮಿಲಿಟರಿ ಹೋಟೆಲ್ ನಾಡೊಂಬತ್ತಿ. ಮಿಲಿಟರಿ ಹೋಟೆಲ್ ಫ್ಯಾಮಿಲಿ ಎಲ್ಲ ತೋಜೊಂದು ಜನಪರ ಫುಲ್. ಇಲ್ಲದ ಮೂಲ ಒಂಜಿ ಕೈತಲ್ ಒಂಜಿ ನಾರ್ತ್ ಸ್ಟೈಲ್ ಹೋಟೆಲ್ ಉಂಟು. ಅವು ಕಬ್ಬನ್ ಪೇಟೆ, ಕಬ್ಬನ್ ಪೇಟೆ ಜಾ ಹೋಟೆಲ್ ಬಿಟ್ಟು ಒಣಸು ಬರಿ ಒಂಜಿ ಬಿರಿಯಾನಿ ಆರ್ಡರ್, ಬೊಕ್ಕ ಒಂಜಿ ರಾಗಿ ಮುದ್ದೆ. ತೂಕ ಎಂಚ ಟೇಸ್ಟ್. ರಾಗಿ ಮುದ್ದೆ. ರಾಗಿ ಮುದ್ದೆ ತಿನ್ನರೆ ಇಂಚ. ತಿನ್ಲೆ ತಿನ್ಲೆ ತಿನ್ಲೆ. ಎಂಕಲ ಗೊತ್ತು ಎಂಚ ಅಂಚತ್ತು ಇಂಚ ಇಂಚ. ಇಂಚ ಮುರ್ಕಾಣಿ, ಇಂಚ ಮುರ್ಕಾಣಿ, ಮುರ್ಕಾಣಿ. ನಿಂಗುಂಡು ಡೈರೆಕ್ಟ್ ಅಗ್ಗೆರೆ. ಎಂದಂದೆ? ಸೂಪರ್ ಉಂಟು. ಕರೆಕ್ಟ್ ಉಂಟು. ಮುದ್ದೆ ಸೂಪರ್ ಉಂಟು. ಮಟನ್ ಬಿರಿಯಾನಿ ಹೋಗೋಣ ಮಸ್ತ್. ನಂಗೆ ಇಷ್ಟ ಅಲ್ಲ. ಎಂಕಲ್ಲ ವನಸ್ಪುರ ಆಂಡ್ ವನಸ್ಪುರ ಆದ್ ಮುಲ್ಪ ನಡ್ತೊಂದು ಪೋವೊಂದುಲ್ಲ ಎಂಕಲ್ ವನಸ್ ಎಡ್ಡೆ ಇತ್ತುಂಡು. ಸೂಪರ್ ಇತ್ತು. ವನ ಸೂಪರ್ ಇತ್ತು. ಬಿರಿಯಾನಿ ತಿಂದ, ಇನ್ನು ರಾಗಿ ಮುದ್ದೆ ಟೇಸ್ಟ್ ಮಂತೆ, ಯಾಲ ಟೇಸ್ಟ್ ಮಂತೆ. ಎನ್ನ ದೊಂಡೆ ಎತ್ತಿಗಾಲ್ಡು ಅದೇ ದಿನ. ಫಸ್ಟ್ ಟೈಮ್ ರಾಗಿ ಮುದ್ದೆ. ಎನ್ನ ದೊಂಡೆ ಎತ್ತಿಗಾಲ್ಡು ಪಂಡ ಲೈಟ್ ಹಿಡ್ದು ಅದನ್ನು ತಿನ್ಕಂದು ಪೋಯಿ. ಅಂಡ ಎಂಕ್ ಮಟನ್ ಬಿರಿಯಾನಿ ಪನ್ನ ಎಂಕ್ ಬಿರಿಯಾನಿ ಬೋಡಿತ್ತು. ಅಂಚ ಅಂಚ ನನ್ನ ದಾದನ್ನೆಲ್ಲ ತಿನ್ನಿರ್ತಿಕೊಂಡ ತೂಕ. ಕರ್ಪೂರ ಜ್ಯೂಸ್. ಕರ್ಪೂರ ಜ್ಯೂಸ್. ಓಕೆ, ಕೆಲವೊಂಜಿ ಸೌತೆಕಾಯಿ ಅಂಗಡಿಗೆ ಬೈದ. ಜಾಸ್ತಿ ಖಾರ ಬೇಡ. ಕಾಲು ಕಟ್ ಮಾಡಿ ಸ್ವಲ್ಪ ಉಪ್ಪು ಹಾಕಿ ಸಾಕು. ಬೇರೆ ಎಂತ ಇಲ್ಲ. ಸ್ವಲ್ಪ ಎಷ್ಟಾಗಿದೆ? ಮತ್ತೆ ಬರಿ. ಸ್ವಲ್ಪ ಉಪ್ಪು ಹಾಕಿ. ಹೌದು, ಅದನ್ನ ಕಟ್ ಮಂತದ್ದು ಒಂಚೂರು ಮುಂಚಿದ ಕಾಯಿ ಮುಂಚಿದ ಒಂದು ಪೂರ ಪಾರ್ದು ಕೊರ್ಪೇರು. ಅಂಡ ದಿನ ಸ್ಪೈಸ್ ತಿನ್ಪುಜೇರು. ಅಂಚದ ಖಾಲಿ ಸೌತೆಕಾಯಿಗೆ ಉಪ್ಪು ಪಾಡ್ ತಿನ್ನೋದಿಲ್ಲ. Kalong kurung. ಎಂಕಲ್ ವನಸ್ಪುರ ಆದೆ ಆ ಕಡೆ ಮಧ್ಯಾಹ್ನಗ್ ಒಂಚೂರು ಅಲ್ಪ ತೆಕ್ಕರೆ ಪೂರ ತಿಂದದು. ಅಂಚ ಎಂಕಲ ರಿಕ್ಷಾ ಬತ್ತೊಂದು ಸೀದಾ ಹೋಟೆಲ್ ಬತ್ತ. ಐರ್ದ್ ಬೊಕ್ಕ ಒಂಚೂರು ಫ್ರೆಶ್ ಆದ್ ಇತ್ತ ದಿನೊನ ಫ್ರೆಂಡ್ ತಿಕ್ಕುವೆ ಅಂದ್ ಪಂತೇರು. ಐರ್ದ್ ಬೊಕ್ಕ ಒಂಜಿ ಎಂಕಲ್ನ ಫ್ಯಾಮಿಲಿ ಉಲ್ಲೇರ್ ಮುಲ್ಪ, ಅಕ್ಕನಿಲ್ಲ ಪೋಪ. ಎಂಕ್ಲೆಗ್ ವೀಡಿಯೋಸು ಮನ್ಪೆರೆ ಆಂಡ ಮನ್ಪುವ, ಇಜ್ಜಿನ ಆಂಡ ಬಾಯ್. ಎಂಕ್ಲಿತ್ತೆ ದಿನೊನ ಫ್ರೆಂಡ್ನ ಮೀಟ್ ಆಯರ ಬೈದ. ಎಂಕ್ಲಿತ್ತ ಒಂಜಿ ಇದು ಎಂಚಿನ ಹೋಟೆಲ್ ಅದೇ? ಏರ್ಲೈನ್ಸ್. ಹಾಂ, ಏರ್ಲೈನ್ಸ್ ಹೋಟೆಲ್ಡ್ ಬತ್ತದ ಕುಲ್ದ ಎಂಕಲ್ ಮುಲ್ಪ. ಮಸ್ತ್ ಎಡ್ಡೆ ಉಂಡು ಪ್ಲೇಸ್. ಇಕ್ಲೆಗ್ ದಿನನ ಫ್ರೆಂಡ್ನ ಇಂಟ್ರೊಡ್ಯೂಸ್ ಮಂತದ ಕೊರ್ಪೆ ಒಂಜಿ. ಇಂಬೇರ ದಿನನ ಫ್ರೆಂಡ್. ಅರ್ಜುನ್. ಹಾಯ್ ಮಾಡಿ. ಅರ್ಜುನ್ ಪಂದ್ ಪುದರ್ನ. ಬೇರ್ನ ಎಡ್ಡೆ ಫ್ರೆಂಡ್ಗೆ, ಕ್ಲೋಸ್ ಫ್ರೆಂಡ್ಗೆ, ಯಾಪಲ ಪಾತೆರೊಂದು ಉಪ್ಪೇರು. ಯಾವಾಗಲೂ ಮಾತಾಡ್ತಾ ಇರ್ತಾರೆ ನಿಮ್ಮ ಬಗ್ಗೆ. ತುಂಬ ಒಳ್ಳೆ ಹುಡುಗ, ಮಂಗಳೂರಿಂದ ಒಂದು ಹುಡುಗಿ ಹುಡುಕುವ ಅಂತೇಳಿ, ಮೀನು ತಿನ್ನೋ ಹುಡುಗಿಯನ್ನು. ಇಲ್ಲದ್ರೆ ಎಂತೂ ಮಾಡಿ. ತುಲೆ ಎಂಕಲ್ ಒಂದು ಖಾರಬಾತ್ ಮುಲ್ಪದ ಫೇಮಸ್ಗೆ ಮಸ್ತ್. ಆರ್ ಎಂಕ್ಲೆಗ್ ಪಂಡೇರು ಖಾರಬಾತ್ ತಿನ್ಲೆ ಅಂದ್. ಅಂಚ ಆರ್ಲ ದೇತೊನಿಯೆರ್. ದಿನು ಮಾತ್ರ ದೋಸೆ ದೇತೊನಿಯೆರ್, ಪ್ಲೇನ್ ದೋಸೆ. ಎಂಚ ಉಂಡು ದಿನು? ಎಡೆ ಇದು ಯಾಪಲ ಪನ್ಪರತ್ತ ದಪ್ಪ ದಪ್ಪ ಉಪ್ಪುನೊಂದು ಪರ್ಫೆಕ್ಟಾ? ಇದು ಕರೆಕ್ಟ್. ಹೌದು, ಏನು ಗೊತ್ತಾ, ನಾರ್ಮಲ್ ಹೋಟ್ಲಲ್ಲಿ ಹೋದ್ರೆ ದಪ್ಪ ದೋಸೆ ಕೇಳಿದರೆ ಅವರು ದಪ್ಪ ಕೊಡ್ತಾರೆ. ದಪ್ಪ ಕೇಳಿದ್ರೆ ಬಟರ್ ಆಗೋದು ಏನಾದರೂ ಚೇಂಜಸ್ ಇದೆ ಅಂತ. ಚೆನ್ನಾಗಿದೆ, ಕರೆಕ್ಟ್ ಆಗಿದೆ. ಓಕೆ, ಸರಿ ಎಂಕಲ್ ತಿನ್ಪ, ಬೊಕ್ಕ ತಿಕ್ಕುವ ಐಕ್ಲೇಗ್. ಎನ್ನ ಫ್ರೆಂಡಿನ ತಿಕ್ಕಿದ್ದು ಎನ್ನ ನನೊರಿ ಫ್ಯಾಮಿಲಿ ಫ್ರೆಂಡ್. ರಾತ್ರಿ ರಾತ್ರಿ ತಯಾರಾಗಿರ್ತದೆ ಅವಳು. ಬ್ಯಾಂಗ್ಳೂರ್ ರಾತ್ರಿ ಏತ್ ಟ್ರಾಫಿಕ್ ಉಂಟು, ಎಂಚ ಏತ್ ಬೋರ್ದು ಆಗುಂಡು. ಇತ್ತೆ ಎಂಕ್ಲೆ ಮುಲ್ತೂರ್ದು ಕುದಾಡಿ ಒಂಜಿ ಜಾಸ್ತಿ ಬಂದು 8 ಕಿಲೋಮೀಟರ್ ಮುಲ್ತು, ಮಸ್ತ್ ದೂರ ಇತ್ತು. ಆಂಡ್ ಟ್ರಾಫಿಕ್ ಪೂರ ಇತ್ತದು ಕಮ್ಮಿ ಇಲ್ಲ, 1 ಅವರ್ ಬೋದು ಪ್ಲೇಸ್ ಇತ್ತು ಕಂಡ ಹೋಟೆಲ್. ಕತ್ತಲೆ. ಸ್ಪೀಡ್ ಗಾಡಿ. ಎಂಕಲ್ ಅಕ್ಕನಕ್ಕಲ ಇಲ್ಲಾಗ ಬೈದ. ಎಂಕಲ ಕಡೆ ಬಂದಿತ್ತ ಎಂಕಲ್ನ ಫ್ಯಾಮಿಲಿ ಫ್ರೆಂಡನ ಇಲ್ಲಾಗ. ಅಂಚ ಇಲ್ಲಾರ್ದ ಎಂಕಲಿತ್ತೆ ವನಸ್ಸಿಗೆ ಬಿದಾಯ್ ಬೈದ. ಐದು ಅಕ್ಲೇನ ಎಂಕಲ್ ಇಂಟ್ರೊಡ್ಯೂಸ್ ಮಂತ್ ಕೊಲ್ಪ. ಇಂಬೇರೆ ಗ್ರೇಸಿ ಅಕ್ಕ, ಇಂಬೇರ್ನ ಮಗಳು ಶರ್ಲಿ. ಅಂಚ ಇತ್ತೆ ಎಂಕಲ್ ವನಸ್ಸಿಗೆ ಬೈದ. ತುಲೆ ಎಂಕ್ಲೆಗ್ ಎಂಕ್ಲೆಗ್ ಬಾರಿ ಧೈರ್ಯ ಕೊಡ್ತೇವೆ ಫಸ್ಟಿಗೆ. ಎಂಕ್ಲ ತುಲೆ ಸಂತೃಪ್ತಿ ಹೋಟೆಲ್ಗೆ ಬೈದ. ನಾಟಿ ನಾಟಿ ಊಟ. ನಾಟಿ ಊಟ. ಎಂಕಲ್ನ ವನಸ್ ಮಾತ ಬತ್ತಂಡು. ತೊಲೆ ಮುದ್ದೆ ಏ ಶುರು ಐದು ಬೊಕ ಮಟನ್, ಚಿಕನ್. ಮಟನ್. ಮಟನ್ ಚಾಪ್ಸ್ ಬೈದದು. ಮುದ್ದೆ, ಮುದ್ದೆಗೆ ಶೆರ್ವ ಉಂಟು. ಐದು ಬಕ್ಕ ಇದು ಕಚ್ಚಂಬರ್ ಕೊಡ್ತಾರೆ. ಮೂರ್ಲ ಸೇಮ್. ಚಿಕನ್. ಬಕ್ಕ ಇಂಬರ್ನಲ್ಲ ಇರೆಂಜ ವೆಯ್ಟ್ ಲಿಫ್ಟಿಂಗ್ ಮನ್ಪರ ನೆಡ್ದಕ್ಕೆ ಈರ್ನ ಫಸ್ಟ್ ಪೋ ಐದು ಎಂಕಲ್. ಅಂಚಿ ಹೋಯ್ದಿನ. ರಕ್ಕ ದೋಸ್ಪಾವೇರ ಎಂಚ ತಿನ್ಪುನಿ ಪಂಡದು. ಹಾಂ ಹಾಂ ಓಕೆ. ತುಲೆ ಮುದ್ದೆ ಇಂಚ ತಿನ್ಪುನಿ ಕುಡ್ಲದಕ್ಲೆ ಮುದ್ದೆ ತಿನ್ನಿಯರ್ ಗೊತ್ತಿಜಿನ ತುಲೆ ಕರೆಕ್ಟ್. ಏನು ಫುಲ್ ನಾಟಿ ಪ್ರಾಪರ್. ಗಂಡದಲ್ಲ ಇದು ಒಂಜಿ ಕೋಲಡು ಕೊಟ್ಟದು. ಎಂಚ ಟೇಸ್ಟ್? ಸೂಪರ್. ಶರ್ಲಿ ತಿನ್ಪುನಿ. ಸಾಂಬಾರ್ ತಿಂದು ಬಾಡೋಡು ಇಂಚ. ಹಾಂ, ಸಾಂಬಾರ್, ಹಾಂ, ಸಾಂಬಾರ್ ನಿಂಚು ಕೊಡು ಮಂಡ ಸಾಂಬ್. ಇದು ಚಿಕನ್. ಹೌದಾ, ಉಲ್ಟಾನಾ ಅದು? Red colour. Colour mutton, green colour chicken. ಮಲ್ಲಜ್ಜಿ ಏನು? ಓಕೆ, ನೋ. ಓಕೆ ಓಕೆ, ಇದು ಮಟನ್ ಇದು. ಇದು ಯಾನ್ ತಿನ್ಪು ಹಿಂಗೆ ಗೊತ್ತಿದ್ದೀನಿ ಯಾರೇ. ಇಂದೆ ಇಂಚ ರಸಂ ಪಾಡ್. ಸ್ಮಾಲ್ ಪೀಸ್. ಅಲ್ಲೇ ಈಗ ಮುರ್ಕಲೆ ಕೋರಿ ರೊಟ್ಟಿ. ಜಾಸ್ತಿ ಪಾಡ್ಲೆ. ಜಾಸ್ತಿ, ಹಾಂ, ಜಾಸ್ತಿ. ನನಗೆ ಜಾಸ್ತಿ ಸಾಂಬಾರು. ಅಂದತ್ತೆ ಕೈನ ವೆಟ್ ಮಾಡ್ಬಿಟ್ಟೆ, ಕೈನ ವೆಟ್ ಮಾಡ್ಬಿಡ, ಕೈ ಫುಲ್ ವೆಟ್ ಮಾಡ್ಬಿಟ್ಟೆ ಫುಲ್. ಅವು ಸ್ಟೈಲ್. ರಸಾನೇ ದಿಂಜೋಡ. ಬಕ್ಕ ಆ ಮಾ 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 ಪಂಡ. ಈ ರೀತಿ ಕೊಡು, ರಸ ಜಾಸ್ತಿ ಇರ್ತದೆ. ಇದು ತಿಗೊಂಡು ಜೊತೆ. ನೀರು ಖಾಲಿ ಹಿಂದೆ ರಾಗಿದೆ, ಹಿಂದೆ ತಿಕ್ಕೋಜಿ, ರಸನೇ ತಿಕ್ಕೋಡು. ಸರಿ. ಹಾಂ, ಹಿಂದೆಕ್ಲ ಗೊತ್ತಿದ್ದಿತ್ತೆ. ಎಂದು ಮಟನ್ ಟೇಸ್ಟ್. ಇಂಜುಂಡು. ಹಿಂದೆಕ ಟೇಸ್ಟ್ ಉಳ್ಳದ. ಎಡಂಡೆ. ಎಂಜುಂಡಿ ಓ ಮಿಸ್ಟರ್. ಮಸ್ತ್ ಜೋಕೊಂಡು ತುಲೆ ಒಂದ್ಸಲ ತಿನ್ಪೆ ಗಪ್ಪೆ ಸರ್. ಮಸ್ತ್. ಇಂಚ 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 ಇಂಚ. ಫುಲ್ ರಸನೇ ಕೊಡು. ಇಂಚ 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 ಇಂಚ. ಹಾಂ, ಕರೆಕ್ಟ್. ಜಾಸ್ತಿ ಮೇಲೆ ಪುನಃ ಬಾಯಿ ನೀರು ಬರ್ಬೇಕು. ಇಂಚ ಬರ್ತದೆ. ಇಂಚ ಪೀಂಟರ ಇಜ್ಜಿ. ವಾ, ಈ ಅಂಚೆ ಮೋನೆ ನಿಂಜ ಮಾಡ್ರಿ. ಇಂಚ ಪೀಂಟರ ಇಜ್ಜಿ, ಇಂದೆತ ರಸ ಉಂಟು. 5 ನಿಮಿಷ ಮಾಡ್ತಾರೆ. ಹಾಂ. ರಸ ಉಲ್ಲ. ಈಟೆ ಹೋಗ್ಬಿಡ ಅದೇ. ನೀರೇ ಒಂಚೂರು ನೇರ್ದಾದ ನಿಂಜ ಮುರ್ಕ ಮುರ್ಕ ಅಂದ್ರೆ ಐನು ಪೀಂಟರ ಇರ್ಬೇಕಾ. ಆಗ ಒಂಚೂರು ತಿಕ್ಕಲ್ಲಕ್ಕ. ಯಾನ್ ತಚ್ಚ. ಅದೇ ಮಜಾ ಬಂದಿದೆ. ಇಂಚ ಇಂಚ ಉಂಡದ ಪೂರ ಇಂಚ ಒಂಚೂರು ರಸ ಸಮೇತ. ಸೂಪರ್. ಒಂಜಿತ್ತೆ ವನಸ್ ಮನ್ಪುವ, ಮಸ್ತ್ ಎಡ್ಡೆ ಟೇಸ್ಟ್ ಉಂಟು. ತೂಕ, ಟ್ರೈ ಮನ್ಪುಗ, ಪಕ್ಕ ತಿಕ್ಕುವ. ಎಂಕಲ್ ಒಂಜಿ ಚಿಕನ್ ಬಿರಿಯಾನಿ. ಚಿಕನ್ ಪೀಸ್ ಉಂಟು. ಬರ್ಪುಜಿ. ಎಮ್ಮಿ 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 ಎಮ್ಮಿ. ಒಂಜಿ ಮಟನ್ ಬಿರಿಯಾನಿ. ಅಮ್ಮಿ ಅಮ್ಮಿ ಓಡಿ. ಅಂಚೆ ಇತ್ತೆ ಒಂಜಿ ಭರ್ಜರಿ ಊಟ, ನಾಟಿ ಸ್ಟೈಲ್. ಓಕೆ. ಒಂಜಿ ಲೆಗ್ ಪೀಸ್ ದೇತೊಂದು ಲೆಗ್. ಚಿಕನ್ ಪೆಪ್ಪರ್. ದೊಡ್ಡ ಮಾತ್ರ ಅದೇ. ಎಡೆದಾನೆ. ಉಂಡೆ ಬಿರಿಯಾನಿ ಉಂಡೆ. ಎಡೆಂಡೆ. ಆಯ್ತು, ಗಾರ್ಲಿಕ್ ಮತ್ತು ಜಾಸ್ತಿ ಇತ್ತು, ಯಥೇಚ್ಛವಾದ ಬಾರ್ಲಿ. ಬೆಳ್ಳುಳ್ಳಿಗೆ ರೇಟ್ ಕಮ್ಮಿ ಆಗೋದು. ಅಂದೆ. ಬಿರಿಯಾನಿ ಎಂಚ ಉಂಟು? ಎಡೆಂಡೆ. ಬ್ಲ್ಯಾಕ್ ಉಂಡು. ಹೌದು. ಎಂಕಲ್ಲ ವನಸ್ಪುರ ಅಂಡ್ ವನಸ್ಪುರ ಅದು ಸೀದಾ ಇಲ್ಲ ಬೋಪು. ಎಂಕಲ್ನ ವನಸ್ಪುರ ಆದು ಅಕ್ಕನಕ್ಲ ಇಲ್ಲಾಗ ಪೋದು, ಅದು ಕೊಂಚ 10 ಮಿನಿಟ್ಸ್ ಕೊಲ್ಲುದು. ಐದು ಬೊಕ್ಕ ಸೀದಾ ಎಂಕಲ್ ಹೋಟೆಲ್ ಬೈದ. ಅಂಚ ಅಂಚ ಫುಲ್ ಬ್ಯಾಂಗ್ಳೂರ್ ಫುಲ್ ತಿರ್ಗಿಯ. ಫುಲ್ ಅತ್ತು ಒಂಜಿ ಸೈಡ್. ಒಂಜಿ ಸೈಡ್ ಎಂಕಲ್ ಒಂದೇ ಎತ್ತು ನಡುತ್ತ ಫುಟ್ಪಾತ್. ನೀನು ಮಸ್ತ್ ವಾಕಿಂಗ್ ಪುರಾಣ, ಮಸ್ತ್ ಟಯರ್ಡ್ ಆತಂಡು. ಅಂದ್. Okay. ನನ ಎಂಕಲ್ ಜೆಪ್ಪುನಿ ಐದು ದುಂಬು ಇಕ್ಲೆಗ್ ಒಂಜಿ ಬಾಯ್ ಪನ್ಕಾಂದು. ಎಂಕಲ್ನ ವಿಡಿಯೋಸ್ ಇಕ್ಲೆಗ್ ಇಷ್ಟ ಆಂಡ ಲೈಕ್ ಮನ್ಪ್ಲೆ, ಶೇರ್ ಮನ್ಪ್ಲೆ, ಸಬ್ಸ್ಕ್ರೈಬ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕುವ, ಅಡೆ ಮುಟ್ಟ ಬಾಯ್. Bye. ಬಾಯ್. So